ಮಾತೆರೆಲ್ಲ ನಮಸ್ಕಾರ. ಎನ್ನ ಪುದರ್ ವನಜ. ಒಂದೊಂಜಿ ಕಂಡೋಡು ಪನ್ಪುನ ಪಾಡ್ದನ ಎಂಕಿಲ್ನ. ಒಂಜಿ ಪೊನ್ನನ ಮದ್ಮೆ ಮಲ್ತದ ಕಡಂಗ ಇಲ್ಲಡೆಗ್ ಕಡಪುನ್ನಾಗ ಐಕ್ ಈಗ ಪಿರಯ ಆದಿಪ್ಪುಜಿ, ಉಚ್ಚುದ ಉಚ್ಚುಲ್ಲ ಮತ್ತ ಗುರ್ತ ಇಪ್ಪುಜಿ. ಅಂಚ ಅಲ್ ಕಡಂಗ ಇಲ್ಲಡ್ ಮನೋಲಿ ಕೊಯ್ಯರ ಮನೋಲಿದ ಮುದೇಲಿಗೆ ಪೋಪೋಲು. ಅವಳು ಒಂಜಿ ಎಡ್ಡೆಂದಿನ ಉಚ್ಚು ತುಚ್ಚಿದ ಇಪ್ಪುಂಡು ಅಲೆಗ್. ಆ ಉಚ್ಚುದ ಗುರ್ತ ಅಲೆಗ್ ಇಪ್ಪುಜಿ. ಅದಾನಾಗ ಅಲ್ ಕೊಮ್ಮಚ್ಚೇಲದ ಪುದಾರ್ ಪನ್ಪೋಲು. ಕೊಮ್ಮಚ್ಚೇಲು ತುಚ್ಚಿನಿಂದ ಐತ ಒಂಜಿ ಪುದಾರ್ ಬರ್ಪುಂಡದ ಅಲೆಗ್. ಅಂಚ ಅಲ್ ಪಂಡೋಲು. ಪಂಡದ ಅಲೆಗ್ ಅರತೆ ಮತ್ತ ಜಾಲ ಜಾಸ್ತಿ ಆನಾಗ ಎನ್ನ ಅಪ್ಪೆರೆಗ್, ಅಮ್ಮೆರೆಗ್, ತಮ್ಮಲಲ್ಲಿಗ್ ಪೂರ ಏರು ಮಂತ ಉಲ್ಲೇರು ಅಗ್ಲಿಗ್ ಒಂಜೊಂಜಿ ಓಲೆ ಕಡಪುಡ್ಲೆಂದ್ ಪನ್ಪೆರ್. ಪನ್ಪೋಲು ಆಲ್. ಅದಾಗ ಓಲೆ ಕಡಪುಡ್ರೆ ಅಲೆಗ್ ಅರತ್ತೆ ಜಾಲ ಇಪ್ಪುಂಡು. ಅಲ್ ಜುವ ಪೋಪುನ ಪೊರ್ತುಗು ತೇಂಕ್ ತೇಂಕುದು ಪನ್ಪುನ ಪಾಡ್ದನ ಉಂದು. ಪಾಡ್ದನ ಆತುನಿತ್ತೆ ಅಲೆಗ್ ಅದಗ ಜುವ ಪೋಪುನ ಪೊರ್ತು. ಉಂದು ಜನಕುಲು ಪಾಡ್ದನ ಮಲ್ತೆರ್. ಅವೇನು ಪನರಿತ್ತೆ ಮೇರು ಹೊನ್ನಮ್ಮ ಮೇರು ಉಲ್ಲೇರು ಆರಿತ್ತೆ ಪನ್ಪೆರ್. ವಾಕ್ಕ ಮನೊಲಿದ ಮುದೆಲಿಗೆ ಪೋಯನೆ, ವಾಕ್ಕ ಕೊಂಬಚಿಲ್ ತುಚಿತ್ತು ಕಚಿತ್ತು, ವಾಕ್ಕ ಅರತ್ತೆ ಜಲೆನೆ ಆಪುಂಡೆ, ವಾಕ್ಕ ಅರತ್ತೆ ಜಲೆಡೆ ಎಂಕಂಡ ತಡೆವುಜೆ, ವಾಕ್ಕ ಎನ್ನ ತಮ್ಮಲೆಗ್ ಒಂಜಿ ಒಲೆ ಕಡಲೆ, ವಾಕ್ಕ.